ಎಂಕೊಂಚ ಕತೆ ನೆನಪಾಪು ಒಂದು ಸಮಯ ಕಾರ್ಯಕ್ರಮ ಎನ್ನುವೆ ಒಂಜಿ ಎಲ್ಲಿಯ ಕತೆ ಅನ್ನ ಕಂಡದು ನನ್ನ ಭಾಷಣ ಮುಗಿಪು ಒಂಜಿ ಊರುಡು ಭಾರಿ ಶ್ರೀಮಂತ ಅರಸಿತ್ತೆ ಗೋಡೆ ಮುಟ್ಟ ಶ್ರೀಮಂತ ಮಂಡ ನಾಯಿ ಕುಚ್ಚೇರದ ಬತ್ತಿನ ನರಮಾಣಿ ಕಂಜಿ ಕೈಕಂಜಿ ಓಟಲ ಏತು ದಿನಾರ ಓಡು ಆತು ದಿನಾರ ಕೊಡ್ತಾನೆ ನಾಯಿ ಕುಚ್ಚೆಲಿಗೆ ಪಲ ನೈತನುಪ್ಪಿ IT ಪುನಚಿತನ ಮಂತ್ರಿಗೂ ಸೈನಿಕರಿಗೂ ಸೇನಾಧಿಪತಿನಾಗಲಿ ಊರೆಲ್ಲ ನೈತನುಪ್ಪಿ ಒಂಜಿ ದಿನ ಬೋಂಡೆಗೆ ಕೊಡುತ್ತ ಆಸೆ ಅರಸ ಬೋಂಡೆ ಬೇರ ಬೋಡು ಅಂಚ ಮಾತ್ರ ಸೈನಿಕರನ್ನು ಮತ್ತೊಂದು ಬೋಂಡೆ ಬೇರ ಬಯಲು ಕಾಡಿಗೆ ಹೋದಾಗ ತಿಕ್ಕಿನ ಬಿಲಿ ಬಲ್ತೆ ಊರೆಲ್ಲ ಹಾಕಿಬಿಟ್ಟಿರಿ ಎತ್ತೆತ್ತು ಮಲ್ಲ ಪ್ರಾಣಿಗಳು ಊರ ಹಾಕುತ್ತಿರುತ್ತೆ ಈ ಬೋಂಡೆ ಮಂದೊಂದು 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 ಹೋದೆ ಅಂತ ಗೊತ್ತು ಗಾಳಿಗೆ ಗೊತ್ತಾಯಿತು ಕತ್ತಲೆ ಕತ್ತಲೆ ನನ್ನ ಪಿರವಾರ ಸಾಲಿ ತೋರಿಸಿ ದಾನ ಮತ್ತು ತಲಜನ ಅಂತಾಗ ಮುಲ್ಪನೆ ನಮ್ಮ ಗುಡಾರ ಬಾಟ ಕುಲ್ಲುಗೆ ಹಾಕೊಂಡಿರಿ ಸೈನಿಕರ ಆ ವಂಚನ ಗುಡಾರ ಬಾಟ ಕುಲ್ಲುಗೆ ಹಾಕೊಂಡು ಗುಡಾರ ಬಾಟ ಕುಲ್ಲುದಾಯಕ ಸಾಧಾರಣ ಅರೆ ನಿದ್ರೆ ಆದ 12 ಗಂಟೆ ಆನಕ ಒಂಜಿ ಎಲಿ ಬಂತು ರಾಜನ ಕಾರು ಹೋಗುದು ನೋಚವನ್ನು ಚಪ್ಪುಲಿ ಬಂತು ಭಾರಿ ವೆಚ್ಚ ಅಂಚಿತ್ತ ಬಿಳಿ ಬಲ್ಪನ್ನು ಹಾಕಿದ್ರೆ ಅನ್ನೋ ಒಟ್ಟು ಎಲಿ ಎನ್ನ ಕಾರು ಬತ್ತು ಕಿರುವುದನ್ನು ಲಕ್ಕ ಉಂಟಂತ ಹತ್ತು ಕೇಳೋದು ಅರಸೆ ಭಾರಿ ಬರಲಿ ಇಡೀ ಅಡ್ಡಾನೇಕ ಬಂದದ್ದು ಎಲಿ ಬಂದದ್ದು ಕೇಳೋಡು ಹೋದಾಗಲ್ಲ ಎಲಿ ಬರ್ತಾರೆ ಎಲ್ಲ ಕಂದೇನೆ ಒಂಜಿ ಎಲಿ ಅರಸನ ಸೋಕವನ್ನು ಅನ್ನೋದು ಮಲ್ಲ ಸಂಗತಿ ಸೈನಿಕರೇನಿರ್ತಾರೆ ಏರುಲ್ಲ ಬಲೆ ಒಂದೊಂದು ಚಿಕ್ಕ ಎಲಿ ನನ್ನ ಭಾರಿ ಗೊಪ್ಪ ಒಂದು ನನ್ನ ನಿದ್ರೆನ ಹಾಲು ಬಂತು ಕೆರಡು ಒಂದು ಬಂದಿಗೆ ಎಲಿ ಕೆರದಾಗ ದಿಕ್ಕೊಂದು ನನ್ನ ಹಾಕುಲೆ ಸೈನಿಕರನ್ನಾಗಲ್ಲ ಭಾರಿ ಕೊರ್ಪಿ ಎಲಿ ಕೊರ್ಗು ಕೊರ್ಗುದಾನ ಮೊಗಲೆದ್ದು ಎಲಿ ಬಂತಾರ ಸಾಧ್ಯ ಅಕೇಲಿಗೆ ಅನ್ನಕ್ಕಾಗಲ್ಲ ಸೇನಾಧಿಪತಿ ನಂಗೆ ಎಲ್ಲಿರ್ತೇವೆ ಭಾರಿ ಗಟ್ಟಿದಾಗಲಿ ನೈತರು ನಿಂತನಾಗಲತ್ತೆ ಒಂದು ಎಲಿ ನೆಂಚಾಗಲ್ಲ ಬಂತು ಕೊಡ್ಲಿ ಮೊಗಲೆ ಭಾರಿ ಸೋದ್ಯ ಕೊಡ್ಬೇಕು ಅರಸಕ್ಕದಾದ ಮರಲು ಒಂದು ಎಲಿ ಬಂತು ಅಗತ್ಯ ಉಂಟು ನಮ್ಮ ಐನು ಗಿಡ್ಕೊಂಡು ಬರೀ ಗಿಡ್ಕೊಂಡು ನಮ್ಮ ಚೆಪ್ಪು ಮೊಗಲೆ ಗಿಡ್ತೇವೆ ಎಲಿ ಒಂದು ಜಾತ್ರೆ ದೂರ ಪಾರಂಡು ಮೊಗಲೆ ಭಾರಿ ಖುಷಿ ಆಯ್ತು ಸೇನಾಧಿಪತಿ ನನಗೆ ಎಗ್ಲು ಎಲಿ ಎಲಿ ಗಿಡ ಕೆರರಾಯ್ಚಾಗಲಿದ್ದು ಎಲಿ ನೆಂಟು ಗಿಡಿಯಾಯ ಎಗ್ಲೆ ಒಂದು ಜಾಗದಲ್ಲಿ ನಾವು ತಿಕ್ಕು ಅರಸೆ ಜೊತೆಗೆ ಒಂದೇ ಕೊಡ್ತಾನಾಗ ಕೂಡ ಅವೇ ಎಲಿ ಬಂದು ಕಾರು ಲಕ್ ಗಿಂತ ಲಕ್ ನೋಚಾಲ ಎರಡು ಪತ್ತಾರಾಯ್ತು ಕೆರರಾಯ್ತು ಭಾರಿ ವೆಚ್ಚ ಈ ಪರಿಹಾರ ನಾಡು ಮಾಡೋದು ಈಗಲೂ ಕಾಡು ಸಾಧ್ಯ ಬೋಲೆ ಇಲ್ಲ ಹೋದು ಮಲ್ಲ ಕುಚ್ಚೆ ಉಂಟು ಕುಚ್ಚೆ ಬಂದಾಗ ಕುಚ್ಚೆ ಬರ್ತಾರೆ ಒಂದು ಜಡ್ಡೆ ಬಂತು ಕುಚ್ಚೆ ಹತ್ತೋಡೆ ಎಲ್ಲಿ ಕುಚ್ಚೆ ಬದಾಗ್ತದೆ ಕುಚ್ಚೆಗೆ ಭಾರಿ ಗಂಟೆ ಬರ್ತದೆ ಎಲ್ಲಿ ಬಂತು ಮಲ್ಲ ಸಂಘರ್ಷ ಅಂಚಿನ ಏತೋ ಯಾರು ಎಲ್ಲಿ ಬಂತು ತಿಂತೆ ನೆಲ್ಲ ಬಂದು ತಿಮ್ಮನೆ ಬತ್ತನಿಗೆ ಬಂದಾದ ಕುಚ್ಚೆಗೆ ಎಲ್ಲಿ ಎದುರೆದುರೆ ಹೋಗ್ತು ಬೆಟ್ಟು ಬಲ ಬತ್ತ ಮನೆ ಬಲ ಅವು ಬತ್ತಾರ ಅನ್ಕೋಣ ತುಮಕಲಾಗಿ ಬಂತು ಆಯ್ತು ಕುಚ್ಚೆಲ್ಲ ಸೋತು ಭಾರಿ ಮಲ್ಲೊಂದು ಪ್ರಶ್ನೆ ಅರಸನ ಮರ್ಯಾದೆ ಮೂಜಿಗಾಸಗಾರ ಅರಸೆ ಸೋತೆ ನಾನು ದಾದ ಮಲ್ಪ ಮಂಡೆ ಬೆಚ್ಚೋಡು ಕುಲುಕುನಾಗ ಪೂರದೊಂದು ಗುಡ ಕೊಲ್ತೋದು ಅಲ್ಕೊಂದು ಜನ ಅರಸಾಗ ರಪ್ಪ ಮಂಡೆ ಹೋಲೆ ನಮನ ಕುಚ್ಚೆದ ಆಯ್ತಲ್ಲ ಅಗಲಿಲ್ಲ ಕುಚ್ಚೆ ಆತನ ಅಗಲಿಲ್ಲ ನರಮಾನಿಕೆ ಅಗಲಿಲ್ಲ ತೊಂದರೆ ಎತ್ತು ಮಲ್ಲ ಜನ ಅಲ್ಲ ಅಗಲಿ ಏನ ಕೊರಡಿ ಅನ್ಕೊಡ್ತಾರೆ ಬೋರ್ಡ್ ಅರ್ಧ ರಾಜ್ಯ ಅನ್ಕೊಡ್ಬೇಕು ಒಂದು ಕುಚ್ಚೆ ನನಗೆ ಬಂತು ಮೊಗಲ್ ಕಾಡ ಸಾಧ್ಯತೆ ಹೋಯಿಲ್ಲ ಉದಾರ ಇತರ ಇಲ್ಲ ಹೋದ ನಗಲಿಲ್ಲ ಮೊಗಲ ಸಮಸ್ಯೆ ಹೊಟ್ಟೆ ನಮ್ಮ ಚಿಂಚಿ ಒಂದು ಸಮಸ್ಯೆ ಎಂಗ್ಲು ಬಾರಿ ಬರುಪಿಯ ಎಂಗ್ಲೆ ಗೆಲ್ಲಿ ಮಾತ್ರ ಸಾಧ್ಯ ಆಯ್ತು ನಿಗಲು ಬಲಿ ಏತು ಮಲ ಸಂಕಟ ಬರ್ತದಲ್ಲ ಐಕ್ ಇಲ್ಲ ನಗಲು ಹೊಂಟೆ ಎಂದುದ ಆತ್ಮಲ ಸಂಕಟ ಬರ್ತದೆ ಎಂಗ್ಲು ಕುಚ್ಚೆ ಕುಚ್ಚೆ ಕೊರಲು ಪತ್ತ ಇಚ್ಚವು ಸಾಧ್ಯ ಎಂಗಲ ಆಸ್ಥಾನದ ಕುಚ್ಚೆ ಪದವ ಇಲ್ಲ ಐದು ಮತ್ತಾರ ಸಾಧ್ಯ ಆಯ್ತು ನಿಗಲ ಕುಚ್ಚೆ ಸಾಧ್ಯವೇ ಇಚ್ಚಿ ಮೊಗಲು ಈ ಮಾತೆಗತೆ ಮಾತ್ರ ಕುಚ್ಚೆ ತಗೆಬಿಟ್ಟು ಕುಚ್ಚೆ ಕೊಂಡು ಬಿಡಕ್ಕೆ ಬರೋ ಒಂದು ನಡ್ಡನ ಇಲ್ಲ ತಯಾರಾಗುವುದು ಲಕ್ಕರ ನೀರು ಕುಚ್ಚೆ ಈ ಕುಚ್ಚೆಯನ್ನು ಮತ್ತೊಂದು ಬೋಲೆ ಖಂಡಿತ ಇಲ್ಲಿ ಬಂದು ಮೊಗಲೇ ದಯವೇಚಿ ಆಮೇಲೆ ಈ ನಂಟಲ್ಲ ಆ ಬಳಿ ನಿನ್ನ ಅರಸೆ ಖಂಡಿತ ಈ ಕುಚ್ಚೆ ಈ ಕುಚ್ಚೆ ಅಂದ್ರೆ ಈ ಕುಚ್ಚೆ నేను ಮತ್ತೊಂದು ಬೇರೆ ತೀರ್ಮಾನ ಮಾಡ್ತೇನೆ ಮತ್ತೊಂದು ಬೇರೆ ಮತ್ತೊಂದು ಹೋಗಿ ಎಲ್ಲಿ ಹೋಜ ಅವನ ಪಟ್ಟ ಮತ್ತೊಂದು ಬೇರೆ ನಿಂಗೆ ಕುಚ್ಚೆ ಕಾರಣ ಐತಿ ಯಾರು ನನ್ನ ಕುಚ್ಚೆದಲ್ಲ ಕಾರಣ ಅಂತ ಇಡೇ ಬೈತೇನೆ ಅಂತ ಎಂಟು ದುರುಲಿಪ್ತ ಬಡವರು ಆ ಬುಡಾರವಳಿತ್ತಿನ ಕುಚ್ಚೆಗೆ ಬಡವು ಜೋರಿತ್ತು ಅವ ಬಂಜಿಗೆ ದಿನ 4 ದಿನ ಆಗಿತ್ತು ಬಂಜಿಗೆ ದಿನ 4 ದಿನ ఆయన ಹತ್ರ ಈ ಮುಂದೆ ನನ್ನ ಸಾಧ್ಯ ತನ್ನ ಶಕ್ತಿ ಏತು ತನ್ನ ಯುಕ್ತಿ ಏತು ಆ ಪ್ರಭಾವಗಳು ಆ ಏನು ಮತ್ತು ದಿಂಗಿದ ಏಸಿಕೊಂಡು ಮತ್ತು ದಿಂಗಿದ ಈ ಪ್ರಯತ್ನ ಎಂಗಳಿಗೆ ದುರುಲಿಪ್ತ ಬಡವರು ತುಳುಕಾತನ ಅನ್ಯಾಯದಾದ ಎಂಗಲೇ ಗೊತ್ತುಂಟು ಎಂಗ್ಲೇಕ್ ಬಂಜಿಗ್ ಕಿನಾರ ಐಕ್ ನೆಕ್ ಪೂರ ವೈಭವಗಳುಲ್ಲ ಇನಿ ನಮ್ಮನೆ ಎರಿಯರು ಮತ್ತು ಕೊಡ್ತೇವೆ ಅವು ಏತೋ ಕೋಟಿ ಚೆನ್ನೈಯರು ಒಂಜಿ ಪಡಿತ ಬಂಜಿಗೆ ಓಡ ಹೋರಾಟ ಮಾಡ್ತೇವೆ ಆಗಲ ಜೀವನ ತ್ಯಾಗ ಮಾಡ್ತೇವೆ ಇನಿ ಎಂಕಲಿಗೆ ಐತ ಗೊತ್ತೇಜ್ಜಿ ಎಂಕುಲು ಇನಿ ಕಂಟೋನ್ಮೆಂಟ್ ಮಾರ್ಬಡಿಯುತ್ತಿದ್ದ ಇನಿ ಎಂಗಳಿಗೆ ನ್ಯಾಯ ತಿಕ್ಕೊಂದಿಜ್ಜಿ ಐಕ್ ಓಡಾಯಿನ ಹೋರಾಟ ನಕಲು ಬಂದೇರಿ ಇನಿ ಎಂಕುಲು ಬಂಜಾರ ತಿನ್ಪ ಬಂಜಾರ ಕುಟ್ಟುಬಾರ್ದು ತಿರ್ಗು ಬಂದ ಮೇ ನಿಲಿಕೆ ಕುಟ್ಟುಬಾರ್ದು ಕೆಪಿ ನಿಲಿಕೆ ಬಂಗಾರ ಬಾರ್ದು ತಿರ್ಗು ಬಂದಂತ ಐಕ್ ಎಂಗಳಿಗೆ ಎರಿಯರು ಬಂದ ಚಿತ್ತ ಮೇಲೆ ಯಾಕಂದ್ರೆ ಹಿರಿಯರು ಐಕ್ ಓಡಾಯ ಚಿತ್ತ ಪ್ರಾಣವನ್ನು ಕೊಡ್ತೇವೆ ತ್ಯಾಗಗಳನ್ನು ಮಾಡ್ತೇವೆ ಅಗಲು ಮಾಡ್ತಾನ ಚಿತ್ತ ಮೇಲೆ ಆ ಮೇಲೆ ನೀವು ಶಿಸ್ತು ತಿರ್ಗೋದಿಲ್ಲ ಆಂಡ ಆ ಪರಭೋಗದ ಲಿಪಿಕಾವಡು ಭಾಷೆಗಾವಡು ಈ ನ್ಯಾಯ ತಿಕ್ಕದಜಿ ಎಂಕುಲು ಮಾತೆಲ್ಲ ಬಡವದ ಸುಚ್ಚ ಯಾವುದು ಐಕ್ ಓಡಾಯಿನ ಹೋರಾಟ ನಮ್ಮ ಮಾತೆಲ್ಲ ಮಲ್ಪುಡು ನಮ್ಮಡೆ ಪುನಃ ಜಡನು ಗುಡ್ಕ ನಮಗೇನ ಕುರಿತ ಜ್ಞಾನವನ್ನು ಕೂಡ ಅವನು ಪಡೆಕ ನಿಗಳಿಗೆ ಏನು ವಾ ರೀತಿಯ ಸಹಕಾರ ಕೂಡ ಈ ಜೈಪುರ ಸಂಘಟನೆ ವಾ ಪೊತ್ತು ಕೂಡ ಕೇಳಿ ರಾತ್ರಿ 12 ಗಂಟೆಗೆ ಕೂಡ ಫೋನ್ ಬಂದು ಕೇಳಿ ನಿಗಳಿಗೆ ಐದು ಕೂಡ ಸಮರ್ಪಕ ಮಾಹಿತಿ ಸಿಗಲ್ಲ ವಿಧಾಯಕ ಕೊಡ್ಬೇಕು ಸಂಚಾರ ಕೊಡ್ಬೇಕು ಅವತ್ತು ನನ್ನ ಜೈಪುರ ಸಂಘಟನೆ ಪ್ರತಿಯೊಬ್ಬರಿಗೂ ಕೊಡ್ಬೇಕು ಇಚಿತ್ತ ಕಚ್ಚೋರು ನನಾಂತ ನಿಗಳ ಕೂಟಾಡ ಆವಾಡಿ ನಿಗಳ ನಮ್ಮ ನಂಚಿನ ದೇವದೇವರು ನಿಗಳಿಗೆ ಅನುಗ್ರಹ ಮಾಲ್ಪಾಡಿ ಎಂಗಳ ಚಿತ್ತ ಕೂಟೋಗಿ ಬರ್ತದೆ ಮೂಲ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಬಂದು ನಂಚಿನ ನಿಗಳೇ ಮಾತ್ರ ಹೊಂದಿಸ ಒಂದು ಎಲ್ಲ ಎರಡು ಮಾತ್ರ ಮುಗಿತಂದಿಲ್ಲ. ಜಯತು ಜಯತು ತುಳುನಾಡಿಗೆ, ಜಯತು ಜಯತು ತುಳುನಾಡಿಗೆ, ಜೈ ತುಳುನಾಡು, ಜೈ ತುಳುನಾಡು, ಜೈ ತುಳುನಾಡು.